ಹಾಯ್ ಫ್ರೆಂಡ್ಸ್, ಎಂಚಲ್ಲಾರ್ ಪೂರ ಯಾನಿನಿ ತಾಟೆ ಮೀನ್ದ ಒಂಜಿ ಸುಕ್ಕ ಮಲ್ತದ್ದು ರೆಸಿಪಿ ಪಾಡೊಂದುಲ್ಲೆ. ತಾಟೆ ಮೀನು ಒಂಜಿ ತಾಟೆ ಮೀನು ಅವನಿಂಚ ಪೀಸ್ ಮಲ್ತು ಒಂದ ಕ್ಲೀನ್ ಮಲ್ತದ್ದು ಅಂಚ ನೆತ್ತ ಒಂಜಿ ಸುಕ್ಕದ ಲೆಕ್ಕ ಮಲ್ತದ್ದು ರೆಸಿಪಿ ಮಲ್ತು ಪಾಡೊಂದುಲ್ಲೆ. ನೆಕ್ಕಿತ್ತೆ ಪಾಡಿನ ಐಟಮ್ ತೂಕನಮ ಒಂಜಿ ಟೊಮೆಟೊ ತೊಂದೆ ಒಗ್ಗರಣೆಗೆ ಬೊಕ್ಕ ಒಂಜಿ ತುಂಡು ಶುಂಠಿ ಒಂತೆ ಬೆಳ್ಳುಳ್ಳಿ ಒಂಜಿ ನೀರುಳ್ಳಿ ಮಲ್ಲಗೆ ತೊಂದೆ ಒಂತೆ ಒಗ್ಗರಣೆ ಸೊಪ್ಪು ಬೊಕ್ಕ ಒಂತೆ ಪುಳಿ ಪೊಜೆಂಕುದು ತೊಂದೆ ಬೊಕ್ಕ ಒಂತೆ ಒಂದೆಕ್ ಮಸಾಲೆ ಪುಡಿ ಒಂದು ಏನು ರೆಡಿ ಮಲ್ತಿತ್ತಿನ ಇತ್ತುಂಡು ಅಂಚ ಮಸಾಲೆ ಪುಡಿ ಒಂತೆಗೆ ತೊಂದೆ. ನೆಕ್ ಬೇಡಗೆ ಮೆಣಸು ಕೊತ್ತಂಬರಿ ಬೀಜ ಒಂತೆ ಜೀರಿಗೆ ಬೊಕ್ಕ ಒಂಚೂರು ಮೆಂತೆ ಬೊಕ್ಕ ಬಡೆ ಸೊಪ್ಪು ಬೊಕ್ಕ ಚಕ್ಕೆ ಏಲಕ್ಕಿ ಲವಂಗ ಒಂದೇನು ಮಾತ ಪಾಡ್ದು ಅವೇನಂತ ಮಸಾಲೆ ಬೆಚ್ಚ ಮಲ್ತದು ಅವೇನು ಪುಡಿ ಮಲ್ತದು ಇವ ನೋಡಿ ಆತ ಐಟಮ್ ಪಾಡ್ದು ನಾನು ಅಂಚ ಒಂದು ಮಸಾಲೆ ನಮ್ಮ ಕೋರಿದೈಕೆ ಇಂಚ ಒಂದು ಮಲ್ಪನ ಅಂಚೆನೆ ಮಲ್ತದು ಮಸಾಲೆ ಮಲ್ತೀವ ನೋಡು ಇಂಚ ಪುಡಿ ಮಲ್ತೀವ ನೋಡು ಸುಕ್ಕ ಮಲ್ಪರ ಅಂಚ ಅದು ಇಂಚ ಪುಡಿ ಮಲ್ತೀವ ನೊಂದೆ ಇತ್ತೆ ಒಂದು ನಮ್ಮ ರೆಡಿ ಮಲ್ಪುಗ ತೇನು ಒಂದು ಬನಾಲೆಗೆ ತಂದು ಹಾಕೊಂತೆ ತೆಂಗಿನ ಎಣ್ಣೆ ಪಾಡೊಂದುಲ್ಲೆ ತಾರದೆಣ್ಣೆ 2-3-4 ಚಮಚ ಪಾಡ್ಗ ತಕ್ಕಿತ್ತೆ ನೀರುಳ್ಳಿ ಪಾಡ್ಗ ಎಣ್ಣೆ ಫ್ರೈ ಮಾಡ್ತದೆ ಇಷ್ಟಕ್ಕೆ ಗುದ್ದು ಇಟ್ಟಿನ ಶುಂಠಿ ಬೆಳ್ಳುಳ್ಳಿ ಗುದ್ದು ತಗೊಂಡಿದ್ದೆ ಫ್ರೈ ಆಗೋದು ಈರುಳ್ಳಿ ಯಾಪಲ ಎಣ್ಣೆ ಎಲ್ಲ ಹಾಕಿ ಇದು ಫ್ರೈ ಆಗೋದು ಒಗನೆ ಕಜಿಪೂರ ಟೇಸ್ಟ್ ಬರ್ತದೆ ಸರಿಯಾದ ಕಾಜಿಲ್ಲ ಅಂಡ ಕಜಿಪಾದ ಟೇಸ್ಟ್ ಬರ್ತದೆ ಒಕ್ಕ ಕಜಿಪು ತೀಪದ ಲೆಕ್ಕ ಹಾಕ್ಬೋದು ತೀಪೆ ಹಾಕ್ಬೋದು ಪಂಚಿ ಸ್ಮೆಲ್ ಹಾಕಿ ಪೋಡು ಮತ್ತು ಬ್ರೌನ್ ಕಲರ್ ಮುಟ್ಟ ಬರೋದು ಒಂದು ಎಣ್ಣೆ ಫ್ರೈ ಮಾಡ್ಬೋದು ಆಯಿತು ನಮ್ಮೆನ ಬರ್ತದೆ ಫ್ರೈ ಆನದಲ್ಲಿ ಹಾವು ಬರ್ತದೆ ಇತ್ತೆ ಟೊಮೆಟೊ ಬಾಡಿಗೆ ಟೊಮೆಟೊ ಹಾಕಿದ್ರೆ ಲಾಸ್ಟ್ ಇನ್ನೆರಡು ಫ್ರೈ ಆಗೋದು ನೆಕ್ಕಿತ್ತೆ ಒಂತೆ ಮಂಜೂರದ ಪೊಡಿ ಪಾಡ್ಗ 1 ಚಮಚದಾಕು ಮಂಜೂರ ಪೊಡಿ ಪಾಡೊಂದಿರ್ತದೆ ಇಲ್ಲೇ ಚಮಚ 1 ಚಮಚ ಪಾಡ್ಗೆ ಇತ್ತೆ ನೆಕ್ ಮಸಾಲೆ ಪೊಡಿ ಪಾಡೊಂದಿಲ್ಲೆ 3 ಚಮಚದಾಕು ಮಸಾಲೆ ಪೊಡಿ ಪಾಡ್ಯಾನ ಎಣ್ಣೆಡು ಒಂತೆ ಲಾಸ್ಟ್ ಫ್ರೈ ಆಗೋದು ಎಣ್ಣೆ ಫ್ರೈ ಆಗೋದು ಮತ್ತೆ ಒಂತೆ ಫ್ರೈ ಆಂಡು ನಿಕ್ಕಿತ್ತ ಒಂತೆ ನೀರು ಪಾಡ್ದ ಒಂತೆ ನೀರು ಪಾಡ್ದು ಲಾಸ್ಟ್ ಮಸಾಲೆ ಕೊತ್ತಿ ಹೊಡೆದು ಮಸಾಲೆ ಹಾಕಿ ಕೊತ್ತಿಯೋಡು ಮತ್ತು ಪುಡಿ ಪಾಡ್ದು
ಪಾಡುದು ಅಂತ ಪಾಡುದು ಬೋಡಾಂಡ ಪಾಡುದು ಚಕುಲಿ ಯಾರಲ್ಲ ಬಲ್ಲಿ ಕೊದ್ದೋಡು ಒಂದಿತ್ತೆ ಕೊದ್ದೊಂದುಂಡು ನೆಕ್ಕಿತ್ತೆ ಒಂತೆ ಉಪ್ಪು ಪಾಡ್ಗ ಮತ್ತೆ ಕಲ್ಲು ಉಪ್ಪು ಪಾಡುದಿಲ್ಲ ಉಪ್ಪು ನಂಜಿನಿ ಉಪ್ಪು ಪಾಡು ನೋಡು ದಾಳು ನೆಕ್ಕಿತ್ತೆ ಮೀನು ಪಾಡ್ಗ ತಾಟೆ ಮೀನಿಂದ ಸುಕ್ಕ ಇತ್ತೆ ಮಸಾಲಡೆ ಲಾಯ್ಕು ಬೇಯೋಡುಂತೆ ಕನಿಕ್ಕು ಒಂದು ಅರ್ಧ ಕಡಿತಾದು ತೆಂಗಿನಕಾಯಿ ತಾರಾಯಿ ಪಾಡ್ರಂಡು ಕೊತ್ತದ ಪಾಡ್ರಂಡು ಒಂದು ಅರ್ಧ ಗಂಟೆ ಹತ್ತು 10 ನಿಮಿಷ ಮುಂಚೆ ಬೇಯೋದು ನೆನಸ್ಕೊಂದು ಅರ್ಧ ಗಡಿತದ್ದು ತಾರಾಯಿಗೆ ತಂದು ಹೊತ್ತೊಂದಿಲ್ಲ ಒಂಚೂರು ಒಂದು 1/4 ಚಮಚದ ನೆಕ್ಕು ಮಸಾಲೆ ಪುಡಿ ಮಾಡಿದೆ ಮತ್ತು ಒಂಚೂರು ಅಡಿಗೆ ಉಪ್ಪುಗ ಒಂದಿತ್ತೆ ಆಂಡು ಒಂದೆಲ್ಲ ರೆಡಿ ಆಗ್ಬರ್ತಂಡು ಇತ್ತೆ 10 ದಿನ ತಾರಾಯಿ ಪಾಡ್ಗ ಎಲ್ಲ ಆಯ್ತು ಮಾಡಿ ಮಿಕ್ಸ್ ಮಾಡ್ಬೇಕ ಅದೊಟ್ಟು ಮಿಕ್ಸ್ ಮಾಡ್ಬೋದು ಇಂದ ಪುಡಿ ಹಾಕೊಂಡು ಇದೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಕಿತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಆಂಡು ಸುಕ್ಕ ರೆಡಿ ಆಂಡು ಒಳ್ಳೆ ಫ್ರೆಂಡ್ಸ್ ಬೆಚ್ಚ ತಾಟೆನಿಂದ ಸುಕ್ಕ ರೆಡಿ ಆಂಡು ನಿಕುಲ್ಲ ಈ ಕಜಿಪುದ ರೆಸಿಪಿನ ಮಲ್ತು ಟೇಸ್ಟ್ ತೋದು ಕಮೆಂಟ್ ಪಾಡಲಿ ಅಂಚೆನೆ ಇಂಕಲ್ಲ ವೀಡಿಯೋನ ಫಾಲೋ ಮಾಡ್ತೀವಿ ನನ್ನೆಲ್ಲ ವೀಡಿಯೋ ಮತ್ತು ಪಾಡೊಂದಿಪ್ಪುವ ಇಂಕಲ್ಲ ವೀಡಿಯೋ ತೋದು ಏರಿದ ನಟ್ಟ ಸಬ್ಸ್ಕ್ರೈಬರ್ ಮಲ್ದ ಜನ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಚೆನೆ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಮಸ್ತ್ ಸಪೋರ್ಟ್ ಮಾಡ್ಕೊಳ್ಳಿ ಇಂಕಲ್ಲ ಇದು ಓಕೆ ಬಾಯ್.